ಮಾತೆರೆಗಳ ನಮಸ್ಕಾರ. ದೇವಲೋಕ ಯೂಟ್ಯೂಬ್ ಚಾನಲ್ನ ತೋಂದು ಪುನಃ ಮಾತೆರೆಗಳ ಇನ್ನೊಂಜಿ ಹೊಸತ್ತೊಂಜಿ ವಿಡಿಯೋ ಮೂಲಕ ನಿಕ್ಲೆಗ್ ವಿಚಾರನ ತೆರೆಪಾಡೋದಿಲ್ಲ. ನಮ್ಮ ಬರೋವು ಕಲ್ಪನ ಪುಸ್ತಕದ ಪತ್ತದು ನಮ್ಮ ದಿನನಿತ್ಯ ಓದುನಂಚಿನ ದಿನಪತ್ರಿಕೆ ಒಂದು ಮಾತಲ್ಲ ಒನ್ ಟೈಮ್ ಯೂಸ್ ದಾದ ಒಂಜಿ ಸರ್ತಿ ಮಾತ್ರ ನಮಕ್ ಬಳಕೆ ಆಪನಂಚಿನ ಪೇಪರ್ಲು. ಈ ಪೇಪರ್ನ ನಮ್ಮ ಜಾಸ್ತಿ ಗುಜಿರಿದ ಅಂಗಡಿಗೆ ಕೊರಡಾತ್ರೆ ನಮ್ಮ ವಾ ಪೇಪರ್ನ ಒನ್ ಟೈಮ್ ಯೂಸ್ ಬಂದು ಎನ್ನುವನ ಐನು ಕುಡೋರ ಅವೆಡ್ದು ನಮಕ್ ಐನು ಬಳಕೆ ಮನ್ಪರ ಸಾಧ್ಯ ಉಂಡು ಪಂದು ನಮಕ್ ತೆರಿಪಾದು ಕೊಡ್ತೇರು ಅಪರ್ಣ ಪೂಜಾರಿ ಮೇರು ನಮ್ಮ ತುಳುನಾಡದ ಪೊಣ್ಣು ಮಗಲ್. ಒಂಜಿ ಕಾರ್ಯನು ನಮ್ಮ ದೇವಲೋಕ ಯೂಟ್ಯೂಬ್ ಚಾನಲ್ ಮೂಲಕ ತುಳುನಾಡದಾದ್ಯಂತ ಒಂಜಿ ತೆರಿಪೋಡು ಪಂದು ಬಾರಿ ಹೆಮ್ಮೆಡು ಯಾನು ನಿಕ್ಲ ಪನೊಂದುಲ್ಲ. ಈ ಒಂಜಿ ವರದಿನ ದೇವಲೋಕ ಯೂಟ್ಯೂಬ್ ಚಾನಲ್ ಮೂಲಕ ಪೂರ್ತಿಯಾದ ತೂದು ಎಂಕ್ಲೆಗ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ರಿ. ಅಂಚನೆ ಈ ಒಂಜಿ ವಿಚಾರನ ತುಳುನಾಡೋರ್ ಮೇಲೆ ನಮ್ಮ ಪಸರಾಗ ಪಂದು ನಿಕಲ್ಡ ವಿನಂತಿ ಮಂತಂದಲ್ಲ. ಪರತ್ ಪೇಪರ್ಡು ತಯಾರಾಂಡು ಪೆನ್ಸಿಲ್ ತುಳುನಾಡದ ಪೊಣ್ಣು ಮಗಲ್ನ ಸಾಧನೆಗೆ ವ್ಯಾಪಕ ಮೆಚ್ಚುಗೆ. ಇಲ್ಲಡು ರಾಶಿ ಬುಡ್ದಿನ ಪೇಪರ್ಲೇನು ತೂನಗ ನೇಕ್ ಏತ್ ಮರಕಲು ನಾಶಾದ ಪೊಂದು ಗಾಢವಾದ ಆಲೋಚನೆ ಮಂತೇರು. ಅಂಚಾದು ನೇನು ವೇಸ್ಟ್ ಮಲ್ಪಂದೆ ಕುಡರ ಎಂಚ ಉಪಯೋಗ ಮಲ್ಪೊಲಿ ಪಂದು ಸಂಶೋಧನೆ ಮಂತೇರು. ಸಂಶೋಧನೆ ಮಲ್ಪುನಗ ಪೆನ್ಸಿಲ್ ಮನ್ಪೆರೆ ಸಾಧಿ ತಿಕ್ಕಂಡು. ಸಂಶೋಧನೆದ ಒಟ್ಟುಗೂ ಕಠಿಣ ಪರಿಶ್ರಮದ ಈ ಯೋಚನೆ ಯಶಸ್ವಿಯರ ಸಹಕಾರ ಅಂಡು. ನೇರ್ದು ಸುಮಾರು ಜನಕ್ಕೆ ಬೇಲೆಲ್ಲ ತಿಕ್ಕಂಡು. ಪೆನ್ಸಿಲ್ದ ಕಡೆಟ್ ಬೀಜನು ಅಳವಡಿಸುದು ಪೆನ್ಸಿಲ್ದ ಕಡೆನು ದಕ್ಕಿನಲ್ಪ ಕುಡೊಂಜಿ ದೈ ಬುಳೆಯರ್ಲ ಸಾದಿ ಮಲ್ತು ಕೊರಿಯಿರು. ಒಂಜಿ ವೇಸ್ಟ್ ಪೇಪರ್ದು ಈತ್ ಮಾತ ಮಲ್ಪೆರ ಸಾಧ್ಯ ಉಂಡು ಪನ್ಪಿನ ಒಂಜಿ ವಿಭಿನ್ನ ಆಲೋಚನೆದಾದ್ರ ಇನಿ ಮಾತೆರ್ನಲ ಪ್ರಶಂಸೆಗೆ ಪಾತ್ರರಾತೇರು. ಈ ಒಂಜಿ ಹೊಸ ಕಾರ್ಯದಾದ್ರ 1440 ಟನ್ ಪೇಪರ್ನ ಮರುಬಳಕೆ ಮಲ್ಪುನ ಮೂಲಕ ಏತೋ ಮರಕುಳು ನಾಶ ಆಪುನೇನು ಮೇರು ತಪ್ಪಾದೇರು ಪಂದು ಬಾರಿ ಖುಷಿಟ್ಟು ತೆರಿಪವಲಿ. ಮೇರ್ನ ಈ ಪ್ರಯತ್ನಗೂ ಎಂಕ್ಲನ ಸೆಲ್ಯೂಟ್.